Hi ಮತ್ತರಿಗ್ಲ hi ಪಂದ್ ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಎನ್ನ ಚಾನಲ್ಗಳು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚೊಂಚಿ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ಇತ್ತದು ಸಪೋರ್ಟ್ಲ ಮಲ್ಪಲೆ. ಇನಿ ಯಾನೊಂಜಿ ಸ್ಟ್ರೀಟ್ ಫುಡ್ ಮಲ್ತೊಂದುಲ್ಲೆ. ಬೊಕ್ಕ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪಿನಂಚಿತ್ತಿನ, ಮಾತ್ರೆಗ್ಲ ಹೆಚ್ಚಿನ ಕಲೆಗ್ ಇಷ್ಟ ಆಪಿನಂಚಿತ್ತಿನ ಒಂಜಿ ಯಾನ್ ಇನಿ ಉಂದು ಸಿಟಿಕ್ಲೆಡ್ ಜಾಸ್ತಿ ಅದು ಫೇಮಸ್ ಇಪ್ಪುಂಡು. ಬೊಂಬೈಡ್ ಒಂತೆ ಮಸ್ತ್ ಫೇಮಸ್ ಉಂದು ರಗಡ ಪ್ಯಾಟೀಸ್ ಪಂದ್. ಅವೆನ್ ಹೆಲ್ದಿ ಆದ್ ಎಂಚ ಮಲ್ಪುನು ಪಂದ್ ಯಾನ್ ನಿಕಲೊಟ್ಟು ವಿಡಿಯೋ ಶೇರ್ ಮಲ್ಪು. ವಿಡಿಯೋನು ಕಂಟಿನ್ಯೂ ತುಲೆ ಆಯ್ನ ವಿಡಿಯೋನು ಶೇರ್ಲ ಮಲ್ಪುಲೆ. ಫಸ್ಟ್ ನಮ ಎಂಚ ಮಲ್ಪುನು ಪಂದ್ ತುಕ. ಫಸ್ಟ್ ಡೇನ ಒಂಜಿ ಐನಾಜಿ ಬಟಾಟೆನ್ ಬೇಯ್ಪಾದ್ ಚೂಲಿ ದೆತ್ತುದು ಮ್ಯಾಶ್ ಮಲ್ತ್ ದೀತೆ ಉಂದೆನ್. ನೆಕ್ ಫಸ್ಟ್ ಯಾನ್ ಚಾಟ್ ಮಸಾಲ ಪಾಡೊಂದುಲ್ಲೆ ಉಂದೆತ ಟಿಕ್ಕಿ ಮಲ್ಪರೆಗ್. ಅಡ್ ಬೊಕ್ಕ ಉಪ್ಪು ರುಚಿಗೆ ಏತ್ ಬೋಡು ಅದು ಉಪ್ಪು, ಬೊಕ್ಕ ಮುಂಚಿದ ಪುಡಿ ಖಾರೊಗು, ಕಾಯಿ ಮುಂಚಿ ಕಟ್ ಮಲ್ತುದ್ಲ ಪಾಡೊಲಿ. ಬೊಕ್ಕ ಒಂತೆ ಕಾರ್ನ್ಫ್ಲವರ್ ಒಂಜಿ 3 ಸ್ಪೂನ್ ದಾತ್, ನೆತ್ತ ಬದಲಿಗೆ ಬ್ರೆಡ್ ಕ್ರಮ್ಸ್ ಪಾಡೊಲಿ. ಬೊಕ್ಕ ಧನಿಯಾ ಜೀರಾ ಕೊತ್ತಂಬರಿ ಬೊಕ್ಕ ಜೀರಿಗೆದ ಪುಡಿ ಪಾಡುಂಡೆ. ಉಂದು ಈತ್ ಪಾಡ್ ಸರಿ ಮಿಕ್ಸ್ ಮಲ್ತುದು ರೆಡಿ ಮಲ್ಪುವೆ. ಮಿಕ್ಸ್ ಆದ್ ರೆಡಿ ಆತುಂತುಲೆ. ನೆತ್ತ ಟಿಕ್ಕಿ ಮಲ್ಪುಗ ನಮ ಪ್ಯಾಟೀಸ್ ಮಲ್ಪರೆ ಉಂಡು. ಮಸ್ತ್ ಸೈಜ್ ಅಂತೆ ದಪ್ಪನೆ ಇಪ್ಪಡು. ಇಂಚ ಪೂರೆನ್ ರೆಡಿ ಮಲ್ತುದು ದೀಪೆತ್ತೆ. ರೆಡಿ ಮಲ್ತುದು ದೀಯೆ. ನಿಕ್ಲೆಗ್ ಟೈಮ್ ಇತ್ತುಂಡ ಉಂದೆನ್ ಫ್ರಿಜ್ ದೀವೊಲಿ, ಎಡ್ಡೆ ಸೆಟ್ ಆಪುಂಡವು. ಬೊಕ್ಕ ಒಂಜಿ ಪ್ಯಾನ್ಗ್ ಒಂತೆ ಎಣ್ಣೆ ಪಾಡ್ದು ಉಂದೆನ್ ಫ್ರೈ ಮಲ್ಪುವೆನ್. ಶಲೋ ಫ್ರೈ ಮಲ್ತೊಂದುಲ್ಲೆ ಯಾನ್. ಯಾನ್ ಎಣ್ಣೆ ಪಾಡ್ದು ಒಂಜಿ ಚೂರು ಮಿಸ್ಟೇಕ್ ಮಲ್ತೆ. ಯಾನ್ ಅವು ನಿಕ್ಲೆಗ್ಲ ಪನೊಡು ಆಪುಂಡು. ತವ ದೀತತೆ, ಯಾನೊಂಜಿ ಪ್ಯಾನ್ ದೀತತೆ, ಅವು ಒಂಚೂರು ಕಾಯೊಡು ಇತ್ತುಂಡು. ಯಾನ್ ಪಕ್ಕ ಪಾಡಿಯೆ, ಅಂಚಾದ ಒಂಚೂರು ಲಕ್ಕಾನಗ ಹಿಂಗೆ ಪ್ರಾಬ್ಲಮ್ ಆಂಡ್. ನೆಕ್ಸ್ಟ್ ಯಾನ್ ಸೆಕೆಂಡ್ ಟೈಮ್ ಎಂಚ ಆತು ನಿಕಲೆ ತೋಜಾವೆ. ಮಸ್ತ್ ಪ್ರಾಬ್ಲಮ್ ಆಚಿ, ಚೂರು ಐಟೆ ಸ್ಟಿಕ್ ಆಂಡವು. ಐಕೋಸ್ಕರ ಪನ್ಯಾನ್ ಸರಿ ಕಾಯೊನಡ್ ಅವೆ ಕಾಯಿ ಬೊಕ್ಕ ಪಾಡ್ಲೆ. ಯಾನ್ ಪಂಡ ಒಂಚೂರು ಹಿಂಗೆ ಬೇತೆಲ ಕೆಲಸ ಇತ್ತುಂಡು ಆವತ್ತ ಪಂದ್ ಯಾನ್ ಅರ್ಜೆಂಟ್ ಮಲ್ತೆ. ನಮಡ ಆಯ್ನ ಮಿಸ್ಟೇಕ್ಲ ಪನೊಡು ನಮ ದೇಪಣ ನಿಕುಲ್ ಮಲ್ಪನಲ ಅವು ಮಿಸ್ಟೇಕ್ ಆರೆ ಬಲ್ಲಿ. ಉಂದು ಕಾರಣ ದಾದ ಗೊತ್ತಾಡತ್, ಯಾನ್ ಒಂಚೂರು ಬೇಗ ಪಾಡೆ ತವ ಬೆಚ್ಚ ದುಂಬು. ಇತ್ತೆ ರಡ್ಡ್ ಸೈಡ್ ಇಡ್ಲ ಲಾಯ್ಕ್ ಮಲ್ತ್ ಫ್ರೈ ಮಲ್ತೊಂಡೆ ಯಾನ್. ಇತ್ತೆ ಗೆತ್ತೊಂದುಲ್ಲೆ ಒಂಜಿ ಪ್ಲೇಟಿಗ್. ಬೊಕ್ಕ ಸರಿಯಾದ ಆಂಡವು. ಆಂಡ ಫಸ್ಟ್ ಒಂಚೂರು ಪ್ರಾಬ್ಲಮ್ ಆಂಡ್. ಐಕೋಸ್ಕರ ಸೆಕೆಂಡ್ ಟೈಮ್ ಮಲ್ಪುನೆ ಯಾನ್ ತೋಜಾವೆ ನಿಕಲೆ ತೂಲೆ. ಇತ್ತೆ ಸರಿಯಾದ ಒಂದು ಪ್ಯಾನ್ ಬೆಚ್ಚ ಆತುಂಡತೆ, ಅಂಚಾದ್ ಲಾಯ್ಕ್ ಅದು ಉಂದು ಮಲ್ಪರೆ ಬತ್ತುಂಡು. ಬೊಕ್ಕ ಯಾನ್ ಒಂಚೂರು ಉಂದೆನ್ ಅಂಚಿಂಚಿ ಪಂದದ್ ತಿರ್ಗ ತೂಯೆತೆ. ಅದಗ ಒಂಜೇ ಕಡೆಟ್ ಸೆಟ್ ಆದಿತ್ತುಜಿ, ಅಂಚಿಂಚಿ ಪೋಂದಿತ್ತು, ಶೋಕ್ ಆದ್ ಫ್ರೈ ಆತುಂಡು. ಟರ್ನ್ ಮಲ್ಪಾಡ್ಗ. ಫಸ್ಟ್ ಒಂತೆ ಹೈ ಫ್ಲೇಮ್ ದೀವೊಡು, ಬೊಕ್ಕ ಸ್ಲೋ ಫ್ಲೇಮ್ ಉಂದೆನ್ ಫ್ರೈ ಮಲ್ಪೊಡು. ಶೋಕ್ ಆದ್ ಫ್ರೈ ಆದಿಪ್ಪುಂಡು. ಯಾನ್ ಇಂಚಿನ ಪೂರ ತಿನ್ರೆ ಏಪಲ ಎನ್ನ ಮಗೆ ಬತ್ತೆಡ ಮಾತ್ರ ಮಲ್ಪುನಿ. ಎಂಕ್ ನಮಕೊಂಜಿ ಆಸೆ ಇಪ್ಪುಂಡು ಜೋಕುಲುಂಟು ತಿನ್ಕ ಶೇರ್ ಮಲ್ತದಂದು. ಅಂಚ ಯಾನ್ ಆಯೆ ಬೈದಿತ್ತೆ, ಐಕೋಸ್ಕರ ಒಂದು ಯಾನ್ ಮಲ್ದಿತ್ತೀನಿ. ಉಂದುಲ ರೆಡಿ ಆಂಡ್ತುಲೆ. ಐಟೆಡ್ ಬೊಕ್ಕ ರಗಡ ಮಲ್ಪರೆಗ್ ಯಾನ್ ಬೊಲ್ದು ವಟಾಣ ಜಾಸ್ತಿ ಅದ್ ಗೆತೊನುವೆರ್, ನಡಿತ್ ಯಾನ್ ಗ್ರೀನ್ ವಟಾಣ ಗೆತೊಂಡೆ. ಬೊಕ್ಕ ಒಂಜಿ ಬಟಾಟೆ ಕಟ್ ಮಲ್ಪಾಡೆ, ಐಕ್ ಒಂಚೂರು ಮುಂಚಿದ ಪುಡಿ ಖಾರಗ್ ಬೊಡಿತಿನಾತ್. ಐಡ್ ಬೊಕ್ಕ ಒಂಚೂರು ಮಂಜೊಲು, ಬೊಕ್ಕ ರುಚಿಕ್ ಬೊಡಿತಿನಾತ್ ಉಪ್ಪು. ಈತ್ ಪಾಡ್ದೈ ಬೊಕ್ಕ ಒಂತೆ ನೀರ್ ಪಾಡ್ದು, ಮಸ್ತ್ ನೀರ್ ಪಾಡೊಡ್ಚಿ, ಒಂತೆ ಹದೋಟು ಬೆಯ್ಯರೆ ಏತ್ ಬೋಡ್ತುಲೆ ಆತ್ ನೀರ್ ಪಾಡ್ದು ಒಂಜಿ 5 ಸಿಟಿ ಕೊರೊಡು ನೆಕ್. 5 ಸಿಟಿ ಬತ್ತಿ ಬೊಕ್ಕ ಉಂದು ಚಪ್ಪೆ ಬೊಕ್ಕ ಗೆಪ್ಪೊಡು. ಇತ್ತೆ ಯಾನ್ ಉಂದೆನ್ ಮಿಕ್ಸ್ ಮಲ್ತುದು ರಗಡ ರೆಡಿ ಮಲ್ದೆ. ನೆಕ್ ಒಂಜಿ ಒಗ್ಗರಣೆ ರೆಡಿ ಮಲ್ಪುಗ ನಮ. ಒಂಜಿ ಬಿಸಲೆ ದೀತೆ, ಐಕ್ ಒಂತೆ ಎಣ್ಣೆ ಪಾಡ್ದೆ. ಉಂದು ಎಣ್ಣೆ ಬೆಚ್ಚಾಯಿನೆಕ್ ಒಂತೆ ಬಡಿಸೋಪ್ ಪಾಡೊಂದುಲ್ಲೆ ಯಾನ್. ಒಂತೆ ಜೀರಿಗೆ ರಡ್ಡೆನ್ಲ ಪಾಡೊಂದುಲ್ಲೆ. ರಡ್ಡ್ಲ ಸರಿ ಕಾಯಿ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಡು. ಚೂರು ಮಿಕ್ಸ್ ಮಲ್ಪುಗ, ಕಾಯೊಂದು ಬತ್ತುಂಡು. ಇತ್ತೆನ್ ರಗಡ ರೆಡಿ ಮಲ್ದಿತ್ತಿತ್ತೆ ಅವೆನ್ ನೆಕ್ ಒಗ್ಗರಣೆಗ್ ಪಾಡುವೆನ್. ಹಿಂಗಿತ್ತುಂಡ ಪೊಡಿ ಹಿಂಗಾಂಡ ಸುರುಟೆ ಪಾಡೊನ್ಲೆ ನೆಕ್ ಒಗ್ಗರಣೆಗ್. ಎಂಡ ಉಂತುಲೆ ಮಸ್ತ್ ಗಟ್ಟಿ ಉಂಡು ನೆಕ್ಕೊಂತೆ ನೀರು ಬೋಡಾಪುಂಡು. ಎಂಟ ಗಟ್ಟಿದ ಹಿಂಗಿತ್ತೀನಿ ಅಂಚಾದ ನಮ್ನ ಕಲ್ಲತ್ತದ ಇತ್ತೆ ಪಾಡೊಂದಿಲ್ಲ ಹಿಂಗೆ ಪಾಡೋಡಾಪುಂಡು. ಕೆಲವರಿಗೆ ನೆತ್ತ ಗ್ಯಾಸ್ ಒಂಚೂರು ಪ್ರಾಬ್ಲಮ್ ಆಪುಂಡು ಬಟಾಟೆ ಪೂರ ತಿನ್ನ, ಐಕೋಸ್ಕರ ಹಿಂಗೆ ಬೊಕ್ಕ ಪಾಡೋದು. ಒಂತೆ ನೀರ್ಲ ಪಾಡೋಡು ನೆಕ್, ನೀರು ಪೂರ ಪಾಡುಂಡೆ. ಈ ಹದಕ್ಕೂ ಇಪ್ಪೊಡುಂದು ರಗಡ. ಒಂದೊಂಜಿ ಸರಿ ಕುದಿ ಬರಡು. ಚೂರು ಮಂಜೊಲ್ ಪಾಡೊಂದುಲ್ಲೆ ನೆಕ್, ಯಾನ್ ಪಾಡದಿನ ಕಮ್ಮಿ ಆತುಂಡು. ಚೂರು ಕಲರ್ಫುಲ್ ಆದ್ ತೋಜೊಡತೆ ಶೋಕುಡು. ನಮಕ್ ಸ್ಟ್ರೀಟ್ ಕೊರ್ಪಿ ಲಕ್ಕನೆ ಅಂಚನೆ ಟೇಸ್ಟ್ ಬರ್ಪುಂಡು. ಹೆಲ್ದಿ ನಮ ಇಲ್ಲಡ್ ಮಲ್ತಿನ. ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡಿಯ ಲಾಸ್ಟ್ಗೆ. ಕೊದ್ದಿದ್ ready and gas off ಮಲ್ಪುಗ. ಇತ್ತೆನೊಂದು plate serve ಮಲ್ತೊಂದುಲ್ಲೆ. First ಯಾನ್ ರಗಡ ಪಾಡೊಂದುಲ್ಲೆ ನೆಕ್. ಐಡ್ ಬೊಕ ಪ್ಯಾಟೀಸ್ ದೀಪೆನೆತ್ತ ಮಿತ್ತ್ ರಡ್ಡ್ ಪೀಸ್. ಐಡ್ ಬೊಕ ಗ್ರೀನ್ ಚಟ್ನಿ ಒಂತೆ ರಗಡ ಪಾಡ್ದು ಬೊಕ ಗ್ರೀನ್ ಚಟ್ನಿ ಪಾಡುವೆ ನೆಕ್. Super taste ಆಪುಂಡು. ಹೆಚ್ಚಿನಕ್ಲೆಗ್ ಇಂಚಿನ ಪೂರ ಫುಡ್ ಇಷ್ಟ ಇಪ್ಪುಂಡು, ಎಂಕ್ ಇಷ್ಟ. ಆಂಡ ಯಾನ್ ಹೆಚ್ಚಾದ್ ಮಗೆ ಬರ್ಪೆಂದಾಂಡ ಯಾನ್ ಆ ಟೈಮ್ ಉಂದು ಇಂಚಿನ ಪೂರ ಸ್ಟ್ರೀಟ್ ಫುಡ್ ಮಲ್ಪುನು ಜಾಸ್ತಿ. ಸ್ವೀಟ್ ಚಟ್ನಿ, ಗ್ರೀನ್ ಚಟ್ನಿ ಪುದೀನ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಪಾಡ್ದು ಮಲ್ದಿನ, ಬೆಳ್ಳುಳ್ಳಿ ಒಂಚೂರು. ಸ್ವೀಟ್ ಚಟ್ನಿಗ್ ಖರ್ಜೂರ ಬೆಲ್ಲ ಪುಲಿ ಪಾಡ್ದು ಮಲ್ದಿನ. ಅವು ಯಾನ್ ದುಂಬುದ ರೆಸಿಪಿಡ್ ಮಸ್ತ್ ರೆಸಿಪಿ ಶೇರ್ ಮಲ್ದೆತೆ, ಐಟ್ ಯಾನ್ ತೋಜಾದೆ. ಅಂಚ ಇನಿ ಮಸ್ತ್ ಲೆಂತ್ ಆಪುಂಡು ಪಾಡ್ದಿಜಿ ಯಾನ್ ಎಂಚ ಮಲ್ಪುನಂದ್. ಬೊಕ ದಹಿ ಉಂಡತೆ ಮೊಸರು, ಐಕ್ ಒಂಚೂರು ಸಕ್ಕರೆ ಪಾಡ್ದು ಒಂದು ಮಿಕ್ಸ್ ಮಲ್ದಿನ. ಅವು ದಹಿನ್ ಪಾಡೊಂದುಲ್ಲೆ. ಇಂಚಿನ ಪೂರ ಫುಡ್ ಮಲ್ತ್ಂಡ ಎನ್ನ ಮಾಮಿಗ್ಲ ಮಸ್ತ್ ಇಷ್ಟ ಆಪುಂಡು. ಆರ್ಲ ಪನ್ಪೆರ್ ಶೋಕ್ ಆತುಂಡು. ಇತ್ತೆ ಚಾಟ್ ಮಸಾಲ ಪಾಡೊಡು ನೆಕ್ಕ್. ಆರ್ಲ ಪನ್ಪೆರ್ ಲಾಯ್ಕ್ ಆತುಂಡು ತಿಂಡ್ರೆ ಶೋಕ್ ಆಪುಂಡು ಪಂದ್. ಐಡ್ ಬೊಕ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೆ ಯಾನ್. ಉಂದಿಂಚ ಒಂಜಿ ಪ್ಲೇಟ್ ತಿಂಡ ಬೊಕ ಬಯ್ಯದನ ತಿಂಡ ಬಯ್ಯಗ್ ವಣಸ್ ಮಲ್ಪೊಡು ಪಂದಿಜಿ, ಆತ್ ಬಂಜಿ ಫುಲ್ ಆಪುಂಡು. ಇತ್ತೆ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡೊಂಡೆ. ಲಾಸ್ಟ್ ಗ್ ಉಂದು ಸೇವುಲ ಪಾಡೊನೊಲಿ, ಯಾನ್ ಮಿಕ್ಸ್ಚರ್ ಪಾಡೊಂಡೆ. ಪಂಡ ಎಂಡ ಸೇವ್ ಇತ್ತಿಜಿ, ಉಂದಿತ್ತುಂಡು, ಅಂಚಾದ್ ಯಾನ್ ಉಂದು ಪಾಡಿಯೆ. ನಿಕಲೆಗ್ ಅವು ಇಷ್ಟ ಆಪುಂಡು ಅವೆನ್ ಪಾಡೊನ್ಲೆ. ಚೂರು ಮಿತ್ತುಗ್ ದೈ ಪಾಡುವೆ, ಉಂದು ಆಪ್ಷನಲ್, ಇಷ್ಟ ಇತ್ತುಂಡ ಪಾಡೊನೊಲಿ, ಇಜ್ಜಿಂಡ ಸ್ಕಿಪ್ ಮಲ್ಪೊಲಿ. ಎಂಕ್ ಇಷ್ಟ ಆಪುಂಡು, ಐಕೋಸ್ಕರ ಯಾನ್ ಚೂರು ಮಿತ್ತುಡ್ ಕೂಡ ದೈ ಪಾಡೊನ್ನಿ. ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡೊಂಡೆ. ಸೊ ಉಂದು ರೆಸಿಪಿ ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ನುವೆ. ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮಾತ್ರ ಮದಪೊಡ್ಚಿ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪುಲೆ. ಆಯ್ನಾತ್ ವಿಡಿಯೋನು ಶೇರ್ಲ ಮಲ್ಪುಲೆ. ಇಂಚಿನ ನನಾತ್ ವಿಡಿಯೋನ ನಿಕ್ಲೆ ನೊಟ್ಟು ಶೇರ್ ಮಲ್ಪುವೆ, ನಿಕ್ಲ್ ವಿಡಿಯೋನ್ ಶೇರ್ ಮಲ್ತೆರಿಂದಾಂಡ. ಅಂಚ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪುಲೆ ಪಂದ್ ಇನ್ನಿತ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay, bye.